ಫ್ರೆಂಡ್ಸ್ ಮೊದಲು ನಮಸ್ಕಾರ ಎಂಚಾಡ ಮಾತೆಲ್ಲ ತುಲೇನು ಬಲೂಪುಗು ವಾಕಿಂಗ್ ಪೋಂದೇ ಉಳ್ಳೆ ಆತ ಬರ್ತನಾಗ ಒಂಜಿ ಇಲ್ಲದ ಬೇಲ ಉಂಟು ಬಟ್ ಸೆಂಟ್ರಿಂಗ್ ಬೇಲ ಉಂಡು ಅದಕ್ಕೆ ಮಿತ್ತಿಗೆ ಇಟ್ಟಿಗೆನು ಪೂರ ಮಿತ್ತೆ ತಡುತ್ತೇನೆ ಎಂಕ್ಲಬ್ರು ದುಂಬು ಪೋಂದಿನ ಟೈಮ್ ಉಂಡು ಬಂಡ ಸೆಂಟ್ರಿಂಗ್ ಕೆಲಸ ಪೂರ ಪೋಂದಿನ ಟೈಮ್ ಉಂಡು ಊರುಡು ಪೂರ ಅಂಚದ ಬಂಡ ಇಂಚಿನ ಪೂರ ಸಾಮಾನು ಕಲ್ಲು ಬುಕ್ಕ ಪೊಯ್ಯ ಸಿಮೆಂಟ್ ಪೂರ ಇಂಚ ಮಲ್ತಂದು ತಂದ ಬಂಡ ತರಟ್ಟೆ ತುಂಬೊಂದು ಸ್ಟೆಪ್ ಬರ್ತೊಂದು ಪೋಂತ ಅಣ್ಣ ಇತ್ತೆಂಚಾದ್ರೆ ಅಣ್ಣ ಇತ್ತೆ ತುಳೆ ಟೆಕ್ನಾಲಜಿ ಸಿಕ್ಕಾಪಟ್ಟೆ ಮುಂದುವರಿತುಂಡು ಸೊ ಇನ್ನು ಎತ್ತಂತಲ್ಲ ನಿಂಗೆ ಒಂಜಿ ವಿಡಿಯೋದು ಇಪ್ಪವೆ ಅಣ್ಣ ಮೆಟೀರಿಯಲ್ ಪೂರ ಆಗ್ಲು ಎಂಚ ಮಿತ್ತಿಗೆ ಶಿಫ್ಟ್ ಮಂತೊಂದುಳ್ಳೇರು ಅಂತ ಪಂಡದು Down bar. Bas. Angkat down bar. Wah. Wah. ಆರಾಮ್ किती समाजी एक मिनिट या ಹತ್ತಿರತ್ತೆ ಫ್ರೆಂಡ್ಸ್ ಒಂಥರ ಈ ರೀತಿ ಪೂರ ಆಗ್ಲು ಮಿತ್ತಿಗೆ ಸಿಮೆಂಟ್ದ ಬ್ಲಾಕ್ನ ಪೂರ ಆಗ್ಲು ಶಿಫ್ಟ್ ಅಂತೊಂದು ಒಳ್ಳೆರು ಸೊ ಎಂಚಂದ ಪಂಡ ಇತ್ತದ ಒಂಜಿ ಆ ಟೆಕ್ನಾಲಜಿ ಬತ್ತನದವರ ಲೇಬರ್ಲ ಚೂರು ಕಮ್ಮಿ ಯಾರನ್ನ ಪಂಡ ಇಜ್ಜಿಂದಂಡ ಈ ಸ್ಟೆಪ್ ಪೂರ ಬರ್ತಂದು ಪಾರ ಸುಮಾರು ಜನ ಬೋಡಾಪಣ ಬೈಕ್ ಐಕ್ ರೈತ ಮಿತ್ತಿರ್ತ ಒರಿಯೆ ಮುಖ ಮಿತ್ತ 2 ಜನ ಉತ್ತನ ಬುಕ್ಕೋರಿ ಕಟ್ಟುಣ ಇತ್ತುನ ದಾಲ ಟೆನ್ಷನ್ ಹೆಜ್ಜಿ ಪಂಡ ಮೇಸ್ಟ್ರನಾಗ್ಲಿ ಪುರ ಸೊ ಎಂಕ್ಲಬ್ರ ದುಂಬು ಪೋಂದುಪ್ನಾಗ ಈ ರೀತಿ ಇಜ್ಜಂಡೆ ಪಂಡ ಎಂಚೊತ್ತಿನ ಪಂಡ ಪೂರ ತರಟ್ಟೆ ತುಂಬೊಂದು ಪೋಂತ ಅವಾಗ ಒಂದು ಥರದಲ್ಲಿ ತರೆ ಪೂರ ಸಿಕ್ಕಾಪಟ್ಟೆ ಬೇನೆ ಅವಂತನು ಓಕೆನಾ ಜಂಜಿ ಬಲೂಪಗೊಂಜಿ ಒಂಜಿ ಈ ಕೆಲಸ ಮನ್ಪಣಕ್ಲು ತೀರದಿಕ್ಕೀರು ಒಂಚೊಂಜಿ ಎಲ್ಲೆಡು ಒಂಜಿ ವೀಡಿಯೋ ಮಾಡ್ತೇನೆ ಓಕೆನಾ ಈ ಒಂದು ವಿಡಿಯೋ ಇಷ್ಟ ಆಗುತ್ತೆ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೋಂದುಪ್ಪ ಬೈ ಬೈ.